ಕಾಮಿಡಿ ಪ್ರೇಮಿಯಲಿ ಕಾಮಿಡಿ ಪ್ರೇಮಿಯಲಿ என்ன மண்டை வச்சுட்டு யான் பார்ப்பி ஆஜன டிஜே பாடுது பெருச்சு காட்டாவது ಬೊಕ ಈ ಲೈನ್ ಮ್ಯಾನ್ ನಕಲ ಬೇಲೆ ಏರೆಗೆ ಬೋಡಿ ಇಡೀ ದಿನ ರಾತ್ರ ಪಗಲಿಂದ ಎಣ್ಣೆ ಎಂಕುಲು ಕಮ್ಮುಡು ಬೇಲೆ ಮಲ್ಪುನಿ ಒಂಜಿ 5 ನಿಮಿಷ ಕರೆಂಟ್ ಬಂಡ್ಯಾರು ನಾ ಹಿಡಿದ ಕಡೆ ನೆರಡೆ ಲೈನ್ ಮ್ಯಾನ್ ಸೈತ ಪೋಯಿ ಆತೇನ ಮೆಸ್ಕಾಮ್ ದಕುಲ್ಲ ಲೈನ್ ಮ್ಯಾನ್ ನಕುಲ್ಲ ಸೈತನಾತ್ ಲೋಕೊಡಿ ಏರ್ಲ ಸೈತ ಆ ನಮ್ನೇನು ಒಂದಿದದ ಬೇಲೆ ಮುಗಿತ್ತು ಬರ್ತೀನಿ ಅನ್ನಿತ್ತೆ ನಾನೊಂದು ಪನಿ ಚಾ ಬರ್ದು ಬರ್ಕಂದ್ ಏರಿ ಮಂಡೆ ಬೆಚ್ಚ ಪುಂಡಿ ಈಗ ಅಂಗಡಿ ಬಿಟ್ಟು ಓಡೆ ಹೋತನ್ ಮಾರ್ರೆ ಬಡ ಒಂದು 6 ಬಂಡೆಡ ಪರಂದಂಡ ತಿನ್ಕ ಓಡಿ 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 ಈತ ಪರಂದಲ ಪಾತಿರ್ನ ಪರಂದ ಮಾತಾಡ್ರತ್ತ ಬೊಕ ಪರಂದ ಕಾಯಿಲೆ ಪಲ್ಲಕ ಸಾಯ್ಬೇರು ತಾನೆ ತೆಗೆದುಕೊಳ್ತೀನಿ ಹೆಂಗ್ ತಗೊಳ್ತೀನಿ ಅತ್ತ ಮಾರ ಬೊಕ ಯಾನು ಲೈಕ್ ಎತ್ತಿದೀವಿ ಅಂತೆ ಸಾಯ್ಬೇರು ತೆತ್ತಿ ಅಂತಾರ ಹಾ. ದಿನಕ್ಕೆ ಎತ್ತಿ ಪಾರ ಯಾನು ಕೆತ್ತಿದೀವಿ ಅವನ್ನ ಅತ್ತು ಬೊಕ ಯಾರು ಕೆತ್ತಿ ಅಟ್ಟಿದೀವಿ ಒಂದಿಲ್ಲ ಒಂಜಿ ಅಂಗಡಿ ಏರ್ ಲೆಜ್ಜರ್ ಬಂದು ಏಕೇಕಿ ಬತ್ತು ಕೈ ಬಾರ್ ತಿನ್ಪತ್ತ ಒಂಜಿ ಮಾನ ಮರ್ಯಾದೆ ಬೋಡಿ ಒಂಜಿ ಮಾನ ಮರ್ಯಾದೆ ಬೋಡು ಇತ ಉದಾಹರಣೆಗೆ ಏನಾನೆ ದೊತ್ತನಿ ಎಂಚ ಏನಾನೆ ದೊತ್ತನಿ ಸುರುಕು ಉಲಾಯ್ಬೋದು ಮುಂಡು ತುತ್ತೋನಿ ಆ ಜನ ಚಂಡಿಡು ಬರ್ತದೆ ಸಡ್ಡಿಡು ಬರ್ತದೆ ನಾನು ದೇತೋನಿಗೆ ಇದೆಲ್ಲ ಭಾವ ಎಂದ್ರು ಇಪ್ಪನಂಟ ಮರ್ಯಾದೆ ಬೋತು ಒಕ್ಕು ಎಂದ್ರೆ ಒಕ್ಕು ದೇಶೇಖರ ಯಾನಿನಿ ಚಡ್ಡಿ ಬಂದಿಟ್ಟಾಂಡಿ ಅಜನ ಕೊಡಮಟ ಮಾಡ್ತೀಯಲ್ಲ ಪಾರ್ದೆ ಪಾರ್ದೆ ಪಾಡ್ತಾರ ಅತ್ತಿ ಸಾಯ್ಬೇರೆ ವಾ. ಕೋಡೆ ಮುಟ್ಟ ಈ ಕೈಲಿ ಕಾಯಿ ಇತ್ತು ಅಂದೆ ಆತ ಬೇಗ ಎಂಚ ಪರ್ದಿನಿ ಅವ ಯಾನು ಉಲ ಇದ್ದಿತ್ತೆ ಹೋಯ್ತ ಮುಂಡುದನ ಮುಂಡದವಲ ಅತ್ತ ಮಾರ ಬೊಕ ಯಾನು ಉಬೆತ್ತಲ ಇದ್ದಿತ್ತೆ ಉಬೇಟ್ರ ಹಾ. ಅವಂದು ಪಲ್ಲಕ ತಿನ್ನೇರಂಜಿ ನಂಡಿ ತಿನ್ನರೆ ತಿಂಡಿ ಬುಂಡಿ ಪುಂಡಿ ಹಾ. ಈ ಲೋಕಡಿಡಿ ಪುಂಡಿ ಕಾಮನ್ ಅದು ಪುಂಡಿ ಅವೆಂಚ ಈ ಮೊಬೈಲ್ ಬರ್ತದೆ ಲವ್ ಸುರಾಕ ಮಾತ ಕಡೆ ಪುಂಡಿ ಲವ್ ಶುರು ಅನ್ನ ಪುಂಡಿ ಅಂದ್ ಒಂಜ ವೇಳೆ ಲವ್ ಕಟ್ಟಂಡ ಚಂಡಿ ಪುಂಡಿ ಅತಿ ಓ. ಇತ್ತ ಎರಡು ಅವು ಅತ್ತು ಬೇತ ತಾತಂಡು ತಿಂಡಿ ಎಂಜಿ ನೋಡು ಬೇತೆ ತಿಂದ ಹಾ. ಗೋಲಿ ಬಜೆ ಹಾ. ಬನ್ಸಿ ಪಕ್ಕ ಕಾಲ್ಟಫ ಇಂದು ಒಲ್ತಪ್ಪ ಅತಿ ವಾ. ಇತ್ತ ಎರಡು ತಿಂಡಿ ಪಿಣಿ ಇಂದುವ ಅಂದೆ. ಯಾನೆ ನೀನು ಎರಡು ತಿಂಡಿ ಬೇತೆ ಉಪ್ಪುಂದೆತ್ತ ಓವು ಉಂಡೆ ಚಕ್ಕಲಿ ಸೊಂಡೆ ಕಾರಗಡ್ಡೆ ಮಿಕ್ಸರ್ ಅಂಜೂರ ಖರ್ಜೂರ ಬಾದಾಮ್ ಪಿಸ್ತಾ ನೀರ್ದೋಷ ಗೋಲಿಬಜೆ ಬನ್ಸ್ ಆಪ ಸೇಮದಡ್ಡೆ ಪತ್ರಡೆ ಪುಂಡಿಗಾಸಿ ಕೊರ್ರೊಟ್ಟಿ ಬಂಗುಡೆ ಕೊಲ್ಲದಾರ ಕುರ್ತಿ ಕೊಡ್ಡೆ ನಂಗ್ ತಿಮಿಂಗಿಲ ಪೆಂಗಿನ್ ಶಾರ್ಕ್ ಮಾರ್ವಾಯ್ ಕುರ್ವಾಯ್ ಚಾ ಪೇರ್ ಕಾಫಿ ಕನ್ನ ಕಲಿ ಗಂಗಸ ಕಂಟ್ರಿ ತೊಟ್ಟೆ ಲಸ್ಸಿ ಸರ್ಬ ವಾರ್ಲಿಕ್ ಸುಣಬುಜ್ ಕಸ್ಕ ಶೇಖರ ಓ ನಿಕ್ಕ ಮಾರ್ಕಮ್ಮೆ ಮೇಯ್ತು ಮತ್ತನ ಮರ್ಕಮ್ಮೆ ಮೇಟ್ ವೈದ್ನತ್ ಬಕ ಮರ್ಕಮ್ಮೆ ಮೇಟ್ ಯಾನ್ ಬೋಪಿ ಅವಂದಿ ಇರಡೈತೆ ಪರಿಯರದೊಂದು ಪರಿಹಾರ ಪರಿಯರೆ ಪರಿಹಾರ ಜ್ಯೂಸ್ ಉಂಟು ಜ್ಯೂಸ್ ಉಂಡ ಹಾ. ಜ್ಯೂಸ್ ಬಣ್ಣ ಓ ಉಂಡು ಪೊಣ್ಣು ಜ್ಯೂಸ್ ನಾನು ಜ್ಯೂಸ್ ಜ್ಯೂಸ್ ಉಂಡ್ಲೈತೆ ಆಣು ಬೇತೆ ಪೊಣ್ಣು ಬೇತೆ ಉಂಡ ಬಕ ಅವೆಂಚ ಬಿತ್ತಿತ್ತು ನಾನು ಜ್ಯೂಸು ಹಾ ಇದ್ದಾಂದಿನ ಪೊಣ್ಣು ಪಲ್ಲಗೈತೆ ಬಿತ್ತಿತ್ತನ ಹಾ. ಅವು ಜ್ಯೂಸು ಚಿಕ್ಕು ಕೆಕ್ಕು ಕೊಕ್ಕು ಕೊಕ್ಕು ಆಪಲ್ ಅವನ ಪೊಣ್ಣು ಜ್ಯೂಸು ಕ್ಯಾರೆಟ್ ಅವನ ಪೊಣ್ಣು ಜ್ಯೂಸು ಖಾಲಿ ಕ್ಯಾರೆಟ್ ಮಾತ್ರ ಅತ್ತು ಬಕ ಕರ್ಂಬು ಇಲ್ಲ ಪಲ್ಲಕ ಶೇಖರಕ್ಕೆ ದಾದಗರುಡು ಎಂಗ ಆಣು ಪೊಣ್ಣು ಮಿಕ್ಸ್ ಮಾಲ್ತು ಯಾ ಮನ್ನಿ ಕುಸಲಿಗೆ ಚುಕ್ಕುಲ ಕ್ಯಾರೆಟ್ಲ ಮಿಕ್ಸ್ ಮಲ್ಪ್ಲೇ ಸಾಯ್ಬೇರೆ ಓ ಇರು ಕುಡೊಂದು ಜ್ಯೂಸ್ ರೆಡಿ ಮಲ್ಪೊಡ ಓವು ಅರ್ಧ ಬಿತ್ತದ ಅಲೇ ಇರ ಮಾಮೂಲ ಗಿರಾಕಿ ವಾರ್ಪಿನ ಅವರು ನಮಸ್ಕಾರ ನಮಸ್ಕಾರ ನಾನು ಆಟೋ ರಾಜ್ ಕೇಂದ್ರ ಸಾಯ್ಬೇರೆ ದಾದಗೆ ಆಟೋ ಬೈನ್ಗೆ ಆಟೋಗ್ಲತ್ತಂದ್ರೆ ಮಗ್ಲತ್ತ ಅವನ ಜಿಗಾರಿ ಬೈನ ಕೋರ್ದ ಗಟ್ಟು ಒಬ್ಬದಿತ್ತೆ 10 ಜನ ಕೊಲೋಡಿದ್ದಾರೆ 10 ಲೋಕ ಪಾಡಿಯ ಅಲ್ಲ ಶೇಖರ ತಾನೆ ಒಂಜಿ ಮೇಲೆ ಅಡ್ಡ ಮಾಡ್ತೀರಿ ಎಂಚ 10 ಜನಕ್ಕೆಲ್ಲ ಮೇಕಪ್ ಮಾಡ್ತೀರಿ ಸಾಹಿತ್ಯ ಬೋತಿನಾರೆ ಮೇಕಪ್ ಮಲ್ಪೇರೆ ಅಂತಂದ್ರೆ ಸುಧನ್ಯನೇ ದಾದೆ ಸಾಯ್ಬೇರೆ ಮೇಕಪ್ ಮಲ್ಪೆರೆ ಮೇನೆ ಕೀಲ್ ಕೂತ್ರೆ ಹೆಚ್ಚು ಕಡಿಮೆ ಕುದುರೆ ಕುದುರೆ ಅತ್ತಿಯೇ ಅಪನ ಒಂಟೆ ಅದಿಪ್ಪು
ಮಾಡ್ಲಾರಕ್ಕ ಶೇಖರ್ ಅಲ್ಲ ಇರ ನಾನು ಮೂರೊಂದಿಂದ ತಗೊಂಡಲ್ಲ ಒಟ್ರಾಸಿ ಮರಲ ಪಾತೆರೊಂದುಲ್ಲಾರಿ ಈ ನಮ್ಮನ ಈ ಸಾಂಗ್ಲ ಮರಲ ಮಿನ ಪಾತೆರ್ನ ಪಾತೆರ್ನ ತೊರ್ತುಲಾಯ್ ಬಾಡುವೆ ಎಂಚ ತೊರ್ತುಲಾಯ್ ಬಾಡುವೆ ಇರು ತೊರ್ತುಲಾಯ್ ಬಾಡ್ನೆ ದುಂಬು ದುಂಬು ಸುರುಕು ಪ್ಯಾಂಟ್ ಜಿಪ್ ಹೊಡ್ಲಿ ದೇ ಸಾಯ್ಬೇರೆ ಓಟೇ ನಿಲ್ಕುನಿ ಆಯ ಪ್ಯಾಂಟ್ ದ ಜಿಪ್ ಹೊಡ್ನಿ ಹಂಗರ್ಥ ಸಟಾರ್ ಮಾಡ ಶೇಖರ್ ಅಣ್ಣ ಯಾನ್ ಅಲ್ತಿರ್ದಿನ ಮುಟ್ಟ ಜಿಪ್ಪು ಬಾಡಂದೇನೆ ಬೈದಿನ ಪಾಡಂದ ಆಡವ್ ಸೀದಾ ಬೈದಿನ ಅದೇ ಕೋಲುದೆ ಶೇಖರ ಇವಾಗ ಪೊಲೀಸ್ ಮೇಲೆ ತಿಕ್ಕಂಡಲ್ಲ ಮಿಮಿಕ್ರಿದ ಮಾರಲು ಬಿಡ್ತಿದ್ದೆ ಎಂತ ಬಿಡ್ಬಿಡಿ ಅವೇ ನನ್ನ ಎತ್ತೆರಡು ವೈದ್ಯ ದಾದ ಡೆಂಗ್ಯೂ ಡೆಂಗಿ ಅತ್ತಿ ಅಪನ ಮಲೇರಿಯಾ ಮಲೇರಿಯಾ ಇರಾಗ ಒಟ್ರಾಸಿ ಪಾತೆರೊಂದು ಬೊಕ ಇಂಜಿನ ಮಲ್ಲ ಜಂತಲ ಗೀಯ ಮಿಮಿಕ್ರಿ ಅನ್ಕೊಂಡು ಯಾನ್ಲ ಪನಿ ಬನ್ನಿ ಕಲ್ತೊಂದುಲ್ಲ ಇತ ಈರ್ಲ ಮಿಮಿಕ್ರಿ ಅಲ್ಪೋರ ಅಂದ್ ಏರ್ನ ಅವನಿಗೆ ವಜ್ರದ ಇದ್ದ ಸ್ವಾಮಿಲ್ನ ಗುರ್ತಂಡ ಅಂದ್ ಅರ್ನ ತುಕ ಮಾಲ್ಪುಲಿಯರ ಎಂಜಾಯ್ತನ ಆ ರೀತಿ ಚೇಂಜ್ ಪನ್ಪಿನಿ ನಮ್ಮ ಮಾಂತೆರ್ಲ ಇನಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮಡುಳ್ಳ ಆಹಾ ಇನಿ ಲಕ್ಷ್ಮಣ್ ಕುಂದಾರಿ ಇಂಜಿನ ಈ ಕಾರ್ಯಕ್ರಮ ಮಾಂತೊಂದುಳ್ಳೆರ ಅಂದ್ ಅವು ಬಾರಿ ಪ್ರಶಂಸೆ ಆಯ್ನ ಅಂಚಿನ ವಿಷಯ ನೆಕ್ ನಮ್ಮ ಮಾತೆರ್ಲ ಅನ್ನ ಮಾಂತ ತಂಡೋಗು ಅಭಿನಂದನೆ ಸಲ್ಲಿಸಾವರು ಬಾರಿ ಖುಷಿ ಶೇಖರ್ ಅಣ್ಣ ಬಾರಿ ಖುಷಿ ಅಣ್ಣ ಅವತ್ತು ಬಾರಿ ಖುಷಿ ಅಂಜಿನವೆ ಪೊಲೀಸ್ ಅದಿ ಈ ನಮ್ನೆ ಕನ್ನಡದ ಸ್ಟೈಲ್ ಮಾಡ್ಬಿಡಮೆ ಶೇಖರ್ ಅಣ್ಣ ಒಂದು ಕನ್ನಡಕ್ಕೆ ಸ್ಟೈಲ್ ದೀತಿನ ಅತ್ತಿ ಬೊಕ ಹಿಂಗ ದೂರದ ಬರತೋಜ್ ದೂರದ ತೋಜ್ಜ ದೂರದ ಬಣ್ಣ ಏತು ದೂರದ ತೋಜ್ಜಿ ಈ ದೂರದ ಬಂಡ ಈ ಕಂಕನಡಿ ಜ್ಯೋತಿಪುರ ತೋಜ್ ಎಂಜ ಕಂಕನಡಿ ಜ್ಯೋತಿಪುರ ಕಂಕನಾಡಿ ಜ್ಯೋತಿಪುರ ಎಂಕ್ಲೇ ತೋಜು ನಮ್ಮ ತೋಜ ಸಾಯ್ಬೇರೆ ಹೇಗಿದ್ದ ಕಂಕನಾಡಿ ತೋಜುಂಡೆ ಕಂಕನಾಡಿ ಬುಡು ಹೆಂಗ ಸಾರಿಗಾಟ ಡಿಕ್ಕಿಲ ತೋಜ ಪಂಡಿನಕ ಮೇರಿತ್ತ ಅಂದಾಜಿ ಬಾತಿರ್ನ ಅವು ಹೆಂಗಿತ್ತೆ ಅಂದ ಶೇಖರಣ್ಣ ಕನ್ನಡಕ್ಕದ ಅಂಗಡದ ಪಂಡೆ ನೆಟ್ಟು ದೂರದ ತೋಜುಡುಂದು ಅಂದ ಏತು ಕೊರಿಯ 5 ರೂಪಾಯಿ ನೆಟ್ ಎಂಗುಲ್ ತೋಜಿದ್ ನಡೆ ಮಲ್ಲೆ ಎಂಜಿನೆ ಒಟ್ರಾ ಸೆಂಜ ಬಾತಿರ್ನಿ ಯಾನ್ ತುಂಬುದ ತಿಲಕತ್ತೆ ಬೊಕ ಪೊಲೀಸ್ ಈತ ಪೊಲೀಸ್ ಮೇಲೆ ತಿಕ್ಕೊನ ಅತ್ತ ಕಲ್ದಾನ ಬೊಕ ಕಲ್ಪಂದೆ ಕಾಲೇಜ್ ಬರ ಮಲ್ಜೇನ್ ಕಾಲೇಜ್ ಹೋತನ ತೂತಿನಿ ಸಾಯ್ಬೇರೆ ಮುರಣಿ ಕೊಂಜಿರ್ ಸ್ವೀಟ್ ಕೊರಿಯಾರು ಅಂದೆ ಅವು ಹೋಯ್ತಾ ಅವ ಹೆಂಗ ಬಾಲ ಏನಿತ್ತ ಅವೇಂದಲ್ಲ ಅಂತ ತೂತೇನೆ పెదం బాతేరు ఒడ్రాసి బాతేరు రాపడ దే మేరే సాయిబేరే ఇరే కానూన్ ಗೊತ್ತುಂಡ ಮುಲ್ತ ಕಾನೂನು ಅಂಡಲ್ಲ ಬಿದೇವದ ಕಾನೂನು ಅತ್ತೆ ಬಿದೇವದ ವಿಷಯ ಗೊತ್ತುಂಡ ಉರಿಯನ್ನ ಕಾರ್ಗೆ ಹಾಕ್ಯಾರ ಗೊತ್ತಿಜ್ಜಿ ಕಾರ್ ಕಟ್ ಒರಿಯನ್ನ ಕೈ ಹಾಕ್ಯಾರ ಗೊತ್ತಿಜ್ಜಿ ಕೈ ಕಟ್ ಒರಿಯನ್ನ ತರಕ್ ಹಾಕ್ಯಾರ ಗೊತ್ತಿಜ್ಜಿ ತರ ಕಟ್ ಒಂಜಿ ವೇಳೆ ರೇಪ್ ಮಾಡ್ತುಂಡ ಸುರೂಕು ರೇಪ್ ಮಲ್ಪಲೆ ಕೋ ಕಟ್ ಅಪ್ನ ನಿಜೆ ಗೊತ್ತ ರಕ್ಕ ಇರ್ದ ಲೆಕ್ಕ ಆಡ್ನಿ ಯಾನ್ ಅಲಚನ ಹೋ ಕಟ್ಟಾಪ್ನು ಒಟ್ರಾಸಿ ಬಾತೇರ ಅಲ್ಲಿ ಒತ್ತಾಡತ ಒಂದು ಇತನ ಪೊಲೀಸ್ ಒಟ್ರಾಸಿ ಬಾತೇರ ಪೊಲೀಸ್ ಬಗ ಪೊಲೀಸ್ ಮನ್ನನೆ ಪನ್ಬೆ ಈ ಬಾರಿ ಮೇಲೆ ಆತ ಕಲ್ದಾತ ಇದು ಕಲ್ದಿನ ನಿಂಡು ಎಲ್ಲಿ ಪ್ರಶ್ನೆ ಎಲ್ಲಿ ಪ್ರಶ್ನೆ ಕೇಳ ಇತ್ತೆ ತೆತ್ತಿ ಅವಡು ಕಿನ್ನಿದಿ ಒಂದಿನ ಪಕ್ಕಿ ಒಮ್ಮೆ ತೆತ್ತಿ ಅವಡು ಕಿನ್ನಿದಿ ಒನ್ನ ಪಕ್ಯ ಈ ಪ್ರಪಂಚಡೆ ಉಂಡು ಮೇ ಓವು ಉಂಡು ಓವು ಆಣ ಪಕ್ಕಿ ಆಯ್ ಹೋಗ್ಬಂದಲ್ಲ ಒಂಜಿ ಒಟ್ರಾಸಿ ಹೋಗ್ಬಿನ ಬೈಕ್ದ ಒರ್ರನ್ನ ಕೈ ಕಡೆ ಮರ್ಲಾರ್ಲಕ್ಕ ಅಲೆ ಸೆಟ್ರ್ ಬತ್ತೀರಿ ಸೆಟ್ರ್ ಬತ್ತೀರ ಗುಂಡೆ ತಟ್ಟಿ ಶೇಖರ ಅಂದಂದು ಆಡ ಮಾಡಾಡು ಲೈನ್ ಮ್ಯಾನ್ ಶೇಖರ ಅಂದ ಲೈನ್ ಮ್ಯಾನ್ ಆಡು ದುಮ್ಮ ತಿರ್ತಲ ಮಾಡು ಅಂತ ಇತ್ತು ಮಿತ್ ಮಾಡು ಅಂತ ಆಡ ಖುಷಿ ಆಗ್ಬಿಡು ಮಾರ ನೀನು ತುನಾಗ ಒಂಜಿ ನಮ್ಮೆ ಈ ಮುರಾಣ ಇಂಜಿ ದಿನ ಈ ಮುಂಡು ತುತ್ತೊಂದು ಮರಾಠಿ ಮೀನು ಇಂಚ ನೆಲ ಒಂದಿತ್ತಾನ ಮರಾಠಿ ನೆಲ ಇಂಜ ಬಾವಲಿ ಅವೇನು ಗೆಲ್ಲು ಕಟ್ತೊಂತೀನಿ ಎಲ್ಲ ಕರ್ತೊಂದಿನ ಅವೇ 4 ಜನ ಜೋಕುಲು ಕಲ್ಲು ಬಾತ ಇಂಚ ಕಾತೊಂದಿತ್ತೇನೆ ದಾದ ರಡ್ಡು ಮುಡಿಗೆ ಕೂತೋಜೊಂದಿತ್ತೇನೆ ಎಂತಿನ ಐಕ ಕಲ್ದಕ್ಕ ಕುಕ್ಕತ್ತು ಚುಕ್ಕು ಎಂಚ ಚುಕ್ಕವು ಚುಕ್ಕಲವಲು ಎರಡೊಂದು ಚುಕ್ಕು ಅವತ್ತಿ ಪಲ್ಲಕ ಒಂದೇರು ಪಕ್ಕಿ ಆತ್ ನಾನು ಪಕ್ಕಿ ಆತನೆ ಯಾರು ನೀನು ಪೊಲೀಸ್ ಎಂಚ ಪೊಲೀಸ್ ಎಂಕ ಮಲ್ಪೋನ ದಾದಾ ಮಾಲೀಸ್ ಸೆಟ್ರೆ ಆಡ ಗೋಯ್ಸ ಅಂದ ಸಾಯ್ಬೇರು ಪುದೀನ ಪುದೀನ ತಿಮಾರೆ ಇದಿನ ಅಬ್ಬೆ ಇದಿನ ಆಡದಾನೆ ಕದಿನ ಆಡದಾನೆ ಉಡಂಡ ಪೊಡ ಹಂಗೆ ಎಲ್ಲಾಗ ಮಾತಿರೋದು ಸೆಟ್ರೆ ಇರೇ ಚಿಬಿ ಆಡ್ಕೊಂಡ
ಉಂಡು ಬೋಡ ಅಂತತ್ತಿ ತಪ್ಪನ ಪರಿಯರತ್ತಿ ಪಕ್ಕ ಚಾ ಚಪ್ಪೆನೆ ಚೀಪೆನೆ చాకేండ ఎండ చాకేండ అన్నంది. చా బొర్చమ్మ ఆవ. అవ చా బొర్చి కల్లిండ సాది ಅವಕೇನ್ ಅಭ್ಯಾಸ ಉಂಡೆ ಪಲ್ಲೆಕ ಎನ್ನ ಹಾಕ್ಬಿಡ್ತಾ ಇದ್ದಾರೆ ಪೊಲೀಸ್ ಅತ್ತಿ ಪೊಲೀಸ ಪೊಲೀಸ್. ಸರಿ ತೂಲಗೆ ಒಂಜಿ ಸಪೂರ ತಲಕೆಗೆ ಒಂಜಿ ಬಲ್ದು ಗುಂಟು ಬದ್ಲೆ ಸಪೂರ ತಂಜಿ ಮಾರ ತಲಕೆ ಪೊಲೀಸ್ ಇದ್ದ ಅಲ್ಪ ಅಲ್ಪ ಬೋಡಾಪುಂಡು ಪೊಲೀಸ್ ದಾಗ ಪೊಲೀಸ್ ಅಲ್ಪ ಅಲ್ಪ ದಯ ಮಾಡ್ತೀನಿ ಗೊತ್ತುಂಟೆ ದಾಗು. ಅಲ್ಪ ಅಲ್ಪ ಮತ್ತೆ ಬಾಂಬ್ ಬಿಡೋನತಿ ಅಲ್ಪ ಅಲ್ಪ ಮತ್ತೆ ಭಯೋತ್ಮಾತ್ಮೆ ಎಂಚ ಅಲ್ಪ ಅಲ್ಪ ಭಯೋತ್ಮಾತ್ಮೆ ಯಾನ್ ಅಲ್ಪ ಅಲ್ಪ ದೇವಿ ಮಹಾತ್ಮೆಗೆ ನೊಂದು ಭಯ ಅಲ್ಪ ಅಲ್ಪ ಮತ್ತೆ ಭಯೋತ್ಮಾತ್ಮೆ ಭಯ ಪಾತಕತೆ ಮಾರ ಅವೇ ಅವೇ ಭಯ ಪಾತಕತೆ ಎಂಚ ಭಯ ಗಲಿಗೆಲಿಗೆ ಕೇನೊಚ್ಚಿ ಹೌದಾನೆ ಎನ್ನ ಲಂಚಿನ పొట్టాచొని ఉళ్ళంద ಎನ್ನ ಗುರ್ತಾ ಇದ್ದ ಅಂತಾರೆ ನೇರ ಗೊತ್ತಾನ దానే గొత్త ఏరమ్మ ಅವ್ ರಾಮಣ್ಣ ಮಗೆ లవేన ಲವ್ ಅತ್ತಿ ఆ బకే కుషన ಲವೆಲತ್ತು ಕುಸಲತ್ತಿ ಬೈಲ್ ರಾಮನವಾಗಿ బైల రావణ మకి ఆ. గ్యాస్ దండే ఆజన ఆయన మకి ಆರ್ನವಾಗಿ ఆడ ఆడమ్మ పల్లకి నిన్న పుదరించిన వంట ತಿಲಕ್ నిన్న పూరావ మారే నేను పుదరం జాయి మారే ಹೌದಾನೆ కొంచెం కాంప్లికేటెడ్ పుదరి ಅವ್ ಎಂಚ ಸೆಟ್ರೆ తలకి ಅವನ್ ಮಾತ ದಿ ತೆಂಚಿರ ತಲಕ್ ಅತ್ತಿ ತಿಲಕ್ ತಿಲಕ್ ತಿಲಕಿ ఆ తీయ ತೀ ಯಾನ್ ತಾ ಅಂದೆ ಆಡ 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 ಎನ್ನ ಗುರ್ತಾಂಡರೆ ಪಕ್ಕಡೆ ಕುಸಾಲ ವಾತಿರ್ ಗುರ್ತವಣ್ಣ ಟೊಪ್ಪಿ ಮಾತ ಒಬ್ಬ ಇದು ಬೈದಿರ ಆ, ಅನ್ನ ಟಾಪಿಗೆ ಆಡಮ್ಮ ನಮ್ಮೆ ಮೇ ತೂಪ್ಲೆಕನ ಬೊಕ್ಕ. ಭಯಂಕರ ಬಾರಿ ಶೋಕದ ಟಾಲೆಂಟ್ ಹುಡುಗಿಯತ್ತ ಬೇಡನ ಭಯಂಕರ ಟಾಲೆಂಟ್ ನಮ್ಮ ಇಂಬೆ ಓ ಶೇಖರ ಗೋರ್ಮಂಡ ಶೇಖರ ಯಾ, ಯಾ. ಪನ್ನ ನಂಬ ಎಂತ? ಈ ದಾದವನ್ಪ ಇತ್ತೊಂಜಿ ಕವನಗೇನಿಗೆ ಕವನ ಕವನನ ಕವನನ ಜೋದ ಗಂಟೆ ಅಂದ ಪನ್ನಡ ಕವನ ಬೋಡ ಪನ್ನಡ ಬನ್ನಿ ನೀನ್ ಲಾಸ್ಟ್ ಆತ ಪನ್ನಡ ಕವನವನ್ನ ವೈಷ್ಣವಿ ವೈಭವಿ ವೈಶಾಲಿ ಭಾರಿ ಚೌಕ ನನ್ನ ರಾಮಪುರ ಸರ್ತಾನ್ ಮಾರ್ರೆ చెప్పడం ಬಗಲ್ ದಾಯ ಕಪನ್ ಕೇಳನೆ ವೈಷ್ಣವಿ ವೈಭವಿ ವೈಶಾಲಿ ವೈಶಾಲಿ ಇದು ಬರಣಗೆ ఆయన ಪೆನ್ನದ ಶಾಯಿ ಕಾಲು ಬಾರಿ ಶೋಕದ ಟ್ಯಾಲೆಂಟೆಡ್ ಹುಡುಗಿ ಮರ ఒక ಬೇತೆ ಪನ್ನ ನಂಬಯ ಇನ್ನೇನ ಮರ್ಕೋಲಿ ಮಾತಕಂಡೆ ಇನ್ನಕ್ಕೆ ಮಂಡೇಚು ಮಾರ್ಕೊಳ್ಳಿ ಅಣ್ಣ ಮನೆ ಎಲ್ಲಿ ಪಡದ ಮಾರಿ ಮಂಡೆ ಮರ್ಕೋಲೆ ತೆಮ್ಮಿ ಶಾಲೆ ಶಾಲೆಡ ಮಾರಿ ಆ ಟೀಚರ್ ಕೆನ್ನಿ ಸೇಬು ಹಣ್ಣು ಮರದಿಂದ ಕೆಳಕ್ಕೆ ಬೀಳುತ್ತದೆ ಇದು ಯಾವ ಬಲ ಮೂರು ಆಪ್ಷನ್ ಕೊರಿಯರ್ ಗುರುತಾಕ್ಷರ ಬಲ ಬಲ ಕಾಂತಿಯ ಬಲ ಬಲ ವಿದ್ಯುತ್ ಬಲ ಬಲ ಉದೇನು ಮಾತ ಬುಡ್ಡಿ ಮೇ ಬರ್ತೀನಿ ನಾವು ಇಂಚಿ ಬಲ ಮರ್ಕೊಳ್ಳಿ ನಾವು ಒಂದು ಭಯಂಕರ ಹೌದಾನೆ ಊಟ ಪಂಡ ನಂಬ ಎಲ್ಲೇ ಪುಟ ಬುಡ್ಪೋನತ್ತ ಅಂದ ಚಿತ್ರ ಬುಡ್ಪೋನ ಇಟ್ಟು ಭಯಂಕರ ಹುಷಾರು ಅಂದ ಚಿತ್ತ ಮಾತ ಬುಡಪ ಮರ ವೇದ ಶೋಕ್ ಯಾನೊಂದು ದಿನ ಗೆಸ್ಟ್ ಹೋಗ್ತೀನಿ ಶಾಲೆಗ ಗೆಸ್ಟ್ ಹೋಗ್ತೀನಿ ಕೇಳ ನಂಬ ಶೇಖರ ಗೆಸ್ಟ್ ಫೋಟೋಗ ಮರ ಪೂರ ಜೋಕ್ಲಾಕಿ ಒಂದು ಚಿತ್ರ ಬಿಡಿಸುವ ಸ್ಪರ್ಧೆ ಚಿತ್ರ ಬಿಡಿಸುವ ಸ್ಪರ್ಧೆ ಮಾರ ಪೂರ ಲಟ್ಟ ಬುಡ್ದು ಮಾರಿ ಬರೇ ಒಂದು ಅಟ್ಟ ಬುಡ್ದು ಇಂಚೆ ಬರೇ ಒಂದು ಒಮ್ಮೆ ಕೋಂಟು ಮಾರೆ ಪಾಪ ಇಂಚ ಅಂತ ಬರತೆ ಚಿತ್ರ ದುಯಾಣ ಮಾರೆ ಬಾರಿ ಬೋಡಿ ಹಾಕೊಂಡು ಎಂಚಿನ ಒಂಜಿ ಪಾಪದ ಬಾಲೆ ಪಾಪದ ಬಾಲೆ ಬಂಜಿಗ್ ತಿನ್ಯನ ಚಂದೆ ಕರ್ಮತ್ತೆ ನಂದೆ ಪುಣಸಿ ಬಾಲೆ ನಿನ್ನ ಅವ್ ಬೇಜಾರ್ ಬೇಜಾರ್ ಮಾರೆ ಬರತೇನಾಗಿ ಬೇಜಾರ್ಗೆ ಮಾರೆ ನಿನ್ನ ತಿಗಲಾಟದ ಅಂತ ಸೋಕದ ಕರ್ಮತ್ತೆ ನಂದೆ ಕರ್ಮ ತಿನ್ನದ ಬಾಲೆ ಆಯ್ ಬಿಡ್ಪಾತಿ ನೀವು ವಾವು ಇಂಜಿನ ಇಂಚ ಬಿಡ್ಬೇ ಆಯ್ತು ಬಿಟ್ಬೇಡ ಸ್ಫೂರ್ತಿ ಹಂಚಿನ ಎಂಚ? ಯಾ ನವ್ವೆ ಕೇಳೋಣ ನಿಂತೀನಿ ಅಂದಮೆ ತಿಲಕ್ ಅಲ್ಲಿ. ನಿಕ್ಕೊಂಜ ಒಂದು ಸ್ಫೂರ್ತಿ ದಾದಮೆ ಸ್ಫೂರ್ತಿ ದಾಲಜ್ಜಿ ಶೆಟ್ರೆ ಯಾನು ಪಾಪದ ಬಾಲೆ ಕರ್ಮು ತಿನ್ಪುಣ ಚಿತ್ರ ಬಿಡ್ಪಾದಿನ ಅತ್ತೆ ಕೃಷ್ಣ ಕೊಳಲೋದುನಾ ಅವು ಕೈಟ್ ಮತ್ತೊಂದಿನ ಬಾಲೆ ಕೊಳ್ಳಲು ಕೊಲ್ಲಲು ಕರ್ಮಬಾತಿನ ಪಾಪದ ಬಾಲೆ ಕೃಷ್ಣೆ ಪಚ್ಚಿತ್ ಹೋಯ್ಲಕ ಅಂತ ಬಿಡ್ಬೋಣ ಕೆತ್ತಾಳ್ದಿಯೋ ಗೆಪ್ಪಟ್ಟವೆ ಐಕ ಅವಾರ್ಡ್ ತಿಕ್ಕದನು ಮಾರೆ ಅಂದ? ಅವಾರ್ಡ್ ಇಲ್ಲಡುಂಡ ಉಂಡು ಪರ್ತಕ್ಕ ಏನು ಹೆಂಚಿನೆ ಮಕ್ಕಳ ಕೆಂಚಿನವೆ ಐನಂಜಿ ಅಲ್ಲಿ ಗಾಡಿ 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 ಈ ಬೈಕ್ ಕೂಡ ನೀನಮ್ಮ ಟ್ಯಾಬ್ ಹೋಗ್ಯಾರ ಮಾರೆ ದಾದ ಉಮೀಲ್ ಬಾಸ್ ಆಯ್ನ ಉಮಿಲ್ ಹತ್ತಿ ಬೈಕ್ ಹೋಯ್ನ ಹೊರಗೆ ಎನ್ನದ್ರು ತಿಕ್ಕಡೆ ಅಡ್ಡದಿ ಪೂಜೆನ ಅಡ್ಡದಿಯಲ್ಲಿ ಅಡಿಗೆ ಮೂರು ಜನ ಹೆಂಚಿನೆ ಅಡ್ಡಿಗೆ ಮೂರು ಹಂಚ ಮಾತಾಪುಣ್ಣ ಏರಿಯಾನು ಏರು ಪೊಲೀಸ್ ಆಹಾ ಕಾಕಿ ಹಾಕಿರೋ ಪೊಲೀಸ್ ನೋಡಿದ್ಯಾ ನೀನು ಕಾಕಿ ಹಾಕಿರೋ ತುಪಾಕಿ ನೋಡಿದ್ಯಾ ಎಂಚ ತುಪಾಕಿ ನೋಡಿದ್ಯಾ ಎಂಚ ತುಪಾಕಿ ನೋಡಿದ್ಯಾ ಸೆಟ್ರೆ ಹೌದೇ ಗಡಿ ಗಡಿಗೆ ಅನ್ನಿ ಆ ಪೋಪುನ ನೆಟ್ಟೆ ಮಾಡು ಹೌದೇ ಹೌದೇ ಎಂಚ ಹೌದೇ ಐನಿ ಲಾಸ್ಟ್ ಆತ ಅಂದ್ ಕೊರ್ಪುನವ್ರಿ ಅಲ್ಲೇ ಗಾಡಿ ಈ ಬೈಕ್ ನೀನಮ್ಮ ಟ್ಯಾಬ್ ಹೋಗ್ಯಾರ ಜೋಕ್ಲೆ ಗಾಡಿ ಅಲ್ಲಿ ಅಲ್ಲಿ
ಸಾಯ್ಬೇಡ, ನೀರು ಅಲೆ, ಅಲೆ, ಬಲ್ಲೆ, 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 ಬಲ್ಲೆ. ಓ, ಹೋರೆ ಮಾರ್ರೆ. ಓಯ್, ನೀರು ಮತ್ತೊಂದು ಬಲ್ಲೆ, ಹೋರೆ. ಸೆಟ್ರೆ, ಬಲ್ಲೆ. ಯಾಕೋ? ಆ. ಜೋಕ್ಲೆಗ್ ಅಂತ ಅರ್ಥ ಆಗುತ್ತೆ ಮಾರಾಯ. ಗಾಡಿನ ಒಂಜಿ ಕೋಪ ಒಂಜಿ ಯಾರು ಹೆಚ್ಚಿನ ತುಳ್ಳೆ ಗೊತ್ತಾವ್ಯ ಒಟ್ಟಾಸಿ ಗಾಡಿ ಕೊಡಪುರಿ ಅಂದ ಮಾರಾಯ ಶಾಕರ ದಾದಿ ನಾನು ಅವಸ್ಥೆ ತುಯ್ಯನ ಒಂಜಿ ಅವಸ್ಥೆ ಯಾರ ಗಾವ್ ಮಾರಾಯ ಜಾನ್ ಆಯ್ಕೆ ಅಂದ ಅವು ಏರ್ಮೆ ಹುಡುಗಿ ಏರ್ಮೆ ಅವ್ ಯಾರು ಗೊತ್ತಾಯ್ತು ಸೆಟ್ರೆ ಏನ್ ಸಾಯ್ಬ್ರೆ? ಜರ್ಮಿಯರ್ ಬುಲ್ಲ ಬಾಕಿ ಲಾಸ್ಟ್ ದಾಯನ ಹಾ ರೋಷನ್ ರೋಷನ್ ಮಾರಾಯ ಹೆಚ್ಚಿನ ಬರ್ಪಣಿ ಮಾರಾಯ ರೋಷನ್ಗೆ ರೋಷನ್ ಹಾ. ದಾದ ಯಾರು ಬರ್ಪಣಿ ಅವೇ ಜೋಕ್ಲೆ ಒಂದು ಗಾಡಿ ದೂರಲ್ಲಿ ತುಯ್ಯರ ಸೆಟ್ರೆ ದಾದ ಜೋಕ್ಲೆ ಗಾಡಿ ದೆತ್ತುಕೊರ ನಮ್ಮ ಲಚನೆ ಮಲ್ಪೊಡಿ ನೋಡು ಅಕಲು ಆ ರೀತಿ ಪೋಬೇರೆ ನಕ್ಲಿ ಬುದ್ಧಿ ಬನ್ನೋಡು ಒಟ್ಟಾಸಿ ಹೋಗ್ಬಿಡಿ ಆಯ್ತು ಆಕ್ಸಿಡೆಂಟ್ ಆಂಡ್ ಹಾ. ನಮ್ಮ ಮಾತೇ ಇರಲ್ಲ ಸಾಯ್ಬೇರಿ ಈ ರಿಯಾ ನಾಲ್ಪೈತು ನಕ್ಲು ಪೂರ ಸೇರ್ದ ఆయన ಆಸ್ಪತ್ರೆ ಕಡಪುಡಿ ಅಕ್ಕ ಅಪಗ ಆ ಧರ್ಮ ಈ ಧರ್ಮ ಪಣ್ಣದ ಏರ್ಲ ಪಾತಿರ್ತಿದ್ದೀರಿ ಆಹಾ. ఆయన ಆಸ್ಪತ್ರೆ ಕಡಪುಡಿ ನಮ್ಮಡ ಉಂಡದ್ದು ಏಪಲ್ಲ ಧರ್ಮ ಧರ್ಮ ಪಂಡದು ಗಲಾಟೆ ಮಲ್ತಾರೆ ಬಲ್ಲಿ ಯಾರು ಒಂಜಿ ಬರೋಡ ಶೇಖರ ಹಾ. ಯಾನೊಂಜಿ ಪನ್ಪಡೆಗೆ ಕೆಬಿಗೊರ್ದಕ್ಕೇನು ಹಾ. ಮನುಷ್ಯಗ ಧರ್ಮ ಅವರದ್ದು ಮುಖ್ಯ ಮಲ್ಲ ಧರ್ಮ ಗೊತ್ತುಂಡ ಅವು? ಮನುಷ್ಯ ಧರ್ಮ ಅವು ಬಲ್ಲ ಮನುಷ್ಯ ಧರ್ಮ ನಮ್ಮ ಪಾಲನೆ ಆದವಳು ಐಕಿ ಪನ್ಪಡಿ ಯಾಪಲ ಗಲಾಟೆ ಅಂತಂದು ಕೆರೊಂದು ಮತ್ತೊಂದಿತ್ತು ನಾಪುನ ಆಪು. ನಮ್ಮ ಎಡ್ಡೆಡಿ ಪೊಚ್ಚ ಎಡ್ಡೆಡಿ ಪೊಚ್ಚ. ಊರೆಲ್ಲ ಕಾಪುನಾರಿ ಏರಿವೆ ಏರು ಮಿತ್ತದಾರ ಆರಿ ಪುನಃ ನಮ್ಮದಾದೊಂಡು ಖಂಡಿತ ನಮ್ಮ ಓ ಪೊಲೀಸ್ ಯಾ ನಿನ್ನೊಂಜಿ ಪನ್ಪುಡಿ ಬೂರೆಗ್ಲ ಒಂಜಿ ಕಾನೂನು ಮಾತಾರ ಕರೆಕ್ಟ್ ಮಲ್ಪರೆ ಅಬ್ಜಾಯ್ ಕೊಂಜಿ ಅಂದು ಸೆಟ್ರೆ ಹಾ? ಈ ಸಮಾಜಡು ಹಾ. ಈ ಪೊಲೀಸ್ ತಕುಲು ಎಂಗುಲು ಮಸ್ತ್ ಕಾನೂನು ಜಾರಿ ಕೊನಪ್ಪ ಹಾ. ಅಂಡ ಕಾನೂನು ಏರ್ ಪಾಲನೆ ಮಲ್ಪೇರ್ ಪನ್ಲೆ ಅವು ಬಂದು ತರೆಕ್ ಹೆಲ್ಮೆಟ್ ದೀಲೆ ಪಂಡದ ಪಂಡುಂಡ ಹಾ. ಅಕುಲು ಕುಜ್ಜಲ ಹಾಳಾಪುಡು ಪಂಡದ ಕೈಕ್ ದಿ ಒಂದು ಹೋಗ್ಬೇಕು ಅವು ಏತದುಂಟೆ ಕೂಡ ಬೈಕ್ ಬೋನ ಮೋಕ್ಲೆ ಬೋರ್ ಆಪುಡು ಪಂಡದ ಇಯರ್ ಫೋನ್ ದಿ ಒಂದು ಪದ್ಯಕ್ಕೆ ಏನೊಂದು ಹೋಗ್ಬೇಕು ಸೆಟ್ರೆ ಆ ಪದ್ಯಕ್ಕೆ ರಭಸೊಡು ಹಾ. ವಿರೋಧ ಗಾಡಿದ ಹಾರ್ನ್ ಪಾಡ್ನ ಕೇನಂದೆ ಅವತ್ತು ಆಕ್ಸಿಡೆಂಟ್ ಆತಲ್ ಸೆಟ್ರೆ ಸತ್ಯ ಈ ಸಮಾಜಡು ಅರ್ಧ ಜನಟ ಲೈಸೆನ್ಸ್ ಇಜ್ಜಿ ಸೆಟ್ರೆ ಕರೆಕ್ಟ್ ಬಂದೇವು ಎಂಕುಲು ರಾತ್ರಿ ಪಗೆಲೊಂದು ಡ್ಯೂಟಿ ಮಲ್ಪ ದಯಪಲ್ನೆ ಹಾ ಮುಕ್ಕುನ ಜೀವ ಒರಿಯಡು ಮುಕ್ಕುನ ಜೀವನ ಎಡ್ಡೆವಾಡು ಪಂಡಿತ ಅವು ಗೊತ್ತಾಗ್ಬಿಡ ನಂಗೆ ಐಕ್ಯ ಪನ್ಪುಣ್ಯ ಯಾಪಲ್ಲ ಮೇ ಪನ್ಯಾಟಿಗೆಲ್ಲ ಸತ್ಯ ಸರಿ ಸತ್ಯ ಅಂಡು ದಾಯ ಅವು ಅಂತ ಆಪಣವು ಅಂದ ಐಕ್ಯ ಪನ್ಪುಣ್ಯ ನಾವು ಪೂರ ಒಂದು ಬರ ನಿಕ್ಕ ಅರ್ಥ ಅಂಡ ನಂಗೆ ನಂಗೆ ಪೂರ ಅರ್ಥ ಅನ್ಸಿಟ್ರೆ ಹಾ ಅಂಡ ಈ ಸಮಾಜಕ್ಕೆ ಅರ್ಥ ಅವಳು ಹೌದು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Vedamayu Ayurveda Multi-Speciality Hospital, Deccan Carpets, Olympic Sports, Maya Happiness Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.